ಬರವುಗೋ ಪೋಡುವುದೋ ಪಂಡಿರು. ಕೋಟೆದ ಬರವು ಮಲ್ಪೆರು. ಪೂವಾರಿ ಮನ್ಪುನಕ್ಲು. ಇರುವೇರೆ ಆವಿರೇರೆ ಆನೀಡೆ ತನ್ನ ಜಾನವ ದೈವೋದವ ಬಲಮಗಳು. ಮಾವುತಿ ದೇವರನ್ನು ವರ್ಷಾವಧಿ ಜಾಸ್ತಿದ ಪರ್ವಕಾಲಡು ಜನಂದೈವ ಗಾಪನ ಜನ ಸೇವೆಯನ್ನು ಮಾತಾಕ್ನ ಭಂಡಾರ ಕರ್ಪಿದ ಮಲ್ಪದಾರನ ಬಲಭಾಗ ಜನ ಆ ವೀರ್ಯನ ಗಾಪನ ಜನ ಈ ಸೇವೆ ಕೊರಿ ಸೇವೆಡು ಮತ್ತು ಅನೇಕ ಥರದ ಹೆಚ್ಚುಗಂಬಿತ್ತಿನ ಸತ್ಯಲು ಮಾತ ಮಾಯಭಂಡಾರಡು. ಈ ಒಂದು ಸಂಸಾರ ಗುತ್ತಮಾಗನಗಲಿ ರಾಜ್ಯ ಗೆಡ್ಡೆಂದಿನ ಅನುಗ್ರಹದ ಪ್ರಸಾದ ಕೊರ್ಪುನ ಈ ಕಾರಡು ಒರಿ ಸೇವೆಡು ಅನೇಕ ಥರದ ಹೆಚ್ಚುಗಂಬಿತ್ತಿನ ಮಾಯುಡೇನು ಪುಡು ಮತ್ತೊಂದು ಕೊರಿನ ಸೇವೆಯನ್ನು ಸಂತೋಷರು ಸ್ವೀಕಾರ ಮತ್ತೊಂದು 14 ವೀರ್ಯರು ಉಂಡಾವಡನ್ನು ಪತ್ತೆರಿತು ಪ್ರಾರ್ಥನೆ. ಚಿತ್ತಲ್ಲ ಸಂತದ ಜನ ತಜರ ನಾಲು ಗುತ್ತು ಎನ್ಮ ಗುತ್ತು 14 ಗುತ್ತು ಲೆತ್ತು ದಿವಾರ ಮಂತೊಂಡೆ ಆಡ ಸಂಸಾರ ಮುಂಡ್ರೇಳ ಗುತ್ತು ಸಂಸಾರ ಸಂಪತ್ತು ಲೆತ್ತು ದಿವಾರ ಮಂತೊಂಡೆ ಶಿವರಾಮ ಶೆಟ್ವಾಳ ಪೂಜಾರಿ ಅಪ್ಪನ ಸಂಸಾರ ಐತನ ಸಂಸಾರ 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 ಕಂಬಿ ಸಂಸಾರ ಸರ್ವ ಆಡಾಳ್ತೆ ಅಸಮಿ ಸಂಸಾರ ಲೆತ್ತು ದಿವಾರ ಮಂತೊಂಡೆ ಅವೇ ಆಗಾಬ್ರ ಪತ್ತೊಕ್ಕೇರಿ ಜನ ಪತ್ತೊಕ್ಕೇರಿ ಸರ್ವ ಲೆತ್ತು ದಿವಾರ ಮಂತು ಸಮುದಾಯ ಅವರು ಕಾಲಾತೀತ ಕಟ್ಟು ವರ್ಷಾಧನೆ ಪಾದಗೊರ ಅಧಿಕಾರ ಮಹಾವಿಷ್ಣುಮೂರ್ತಿ ಚಿತ್ತಾರಿಗೆ ಆಪಣಿಸಿದ ಮಾಮಲ ಪಾದ ಬತ್ತಿರಡು ಐತ ಬಿರಾವಳಿನಿ ಒರಿ ಜನ ದೇವನ ಪಾದಗೊರ ಸಂದರ್ಭ ಆ ಕಾಲಡು ಬೀರಿ పంపడం తీర్మానం ఎక్కి ఎంకు బతించిన సందర్భ ఇరువేరు ఒరిది పోయిన సందర్భం ఇక్కడికి ఆపణించిన ఒరి జన దేన వల్ల తాగుడు దుమ్ముడు ఆపణించిన జనవాహారణ పాదుకొనంచిన సేవ ఈ కాడు కొరణించిన సేవ ఉండాయించబడుతుంది ఇంచ ವಿಷಯಗಳಿಗೆ ಮತ್ತು ಅಮೂರ್ತ కలిగే ನಮವಾಲು ಕೊದಗುದುಪ್ಪೆ ವಿಷಯತನ ತಟ್ಟಬಾರದ ಅಮೂರ್ತಗಳಿಗೆ ಆಪಾಪನ ಬೇಲಿನ ಪೊರ್ಲು ಮಂತದು ಉತ್ತಮಾಗಣದಕ್ಲೇನ ಆಡಳಿತಂಲ ರಾಜ್ಯೋನ್ಲ ದತ್ತಬಲದಂತಾದ ಸಂಸಾರ ಅನುಗ್ರಹಮಲು ಪಡುವುದು ಇರಡ ಪ್ರಾರ್ಥನೆ. ಆವಡು ನಾರಾಯಣ ಆವಡು ಚಂಪಶೆಟ್ಟ ಸ್ವಾಮಿ ಧರ್ಮ ಅಧಿಕಾರ ತಂಚಿನ ದೇವರನ್ನು ಕೊಂಚಿನ ವಿಶ್ವಮಾಲಿತನ ಸತ್ವಕ್ಕೆ ಜನ ರಾಶಿ ಆವಡು ಉಂಡ್ರಿಯಲ್ಲ ಗುತ್ತು ಪೂಜೆ ಕಟ್ಟದ ಬಳಿ ಸಮುದ್ರದ ಪುಡಿ ಮುಟ್ಟಾಗಿ ಉದಾರ ಬೈಚಿದ್ದು ಖ್ಯಾತ ಅಧಿಕಾರಕ್ಕೆ ಮನೆತನದ ಸಂಬಂಧ ಅಧಿಕಾರ ತಂಚಿದ ಆಯಗಾರೆ ಬಂದು ರಾಜ್ಯ ಕೂಡ ಮನೆಲ್ಲ ಗುರಿಂಚಿತ್ತು ನಮ್ಮ ಅಣ್ಣವು ಅಚ್ಚವಳ ದಾಮನಂಜಿ ಮಹಾವಿಷ್ಣುಮೂರ್ತಿ ದೇವಿನ ಸನ್ನಿಧಾನ ಆಡಾದ ಅಧಿಕಾರದ ಸ್ಥಾನ ಉಂಟು ಊರುನುದ್ದಾರಕನ ಬಂದು ಅಧಿಕಾರ ತಂಚ ಪತ್ತೊಕ್ಕಿನ ಬಂದು ಗುತ್ತು ಗುತ್ತು ಜಾಗೆ ಜಾಗನ ಬಂದು ಆಡಾದ ಸಂಸಾರ ಅಧಿಕಾರ ಸ್ಥಾನ ಉಂಟಾದ ದೇವರನ್ನ ಕೊರಗಾದ ಕೊರತ ಸಚಿವಾರ ಅವೇ ನರಾಕರಜ ಪರಮಾತ್ಮ ಸ್ವತಃ ಮಂಡದ ಮರ್ಯಾದೆ ಗೌರವನು ಕಾಪಾದರು ಆಡಾಳ್ತ ಸಂಸಾರ ಪತ್ತು ಕೇಳಿದ ಕಡೆ ಊರುನುದ್ದಾದ ಕಡೆ ಸೂರ್ಯ ಚಂದ್ರ ಕಾಲ ಈ ಮನಡು ಪಂಡಿನ ಪಾತ್ರ ಬಲಿಪಾದ ಬಿತ್ತನೆ ಕೊಡಿ ಪಾದಗಳು ಅಧಿಕಾರ ಕಾಪಾವುದಿಲ್ಲ ಬೀರಿ ನಿರ್ಮಾಣ ಪಾದ ನಮ್ಮ ಪಾದ ಅನೇಕ ಸಂತೋಷ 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 ಅನ್ಕೊಂಡ್ರೆ ಅಧಿಕಾರ ತನಚಿತ ಉರಿ ಬಲೆ ಬೀರಿ ಪಂಜಾರ ಅವರ ವೈರು ಬಾಯಾರು ನೋಡಿ ಕೊರತೆ ಮತ್ತು ನಾರಾಯಣ ಕೋಡೆ ಕೊರತೆ ಬಾರದಂತ ದೈವಳಿಕ್ಲ ಮಿತ್ತುಗಳ ಕೊರತೆ ಬಾರಂದು ಸಂಸಾರ ರಾಜ್ಯ ನಂಬಿಕೆ. ಆವಡು ಪೂರ್ವ ಬೆರಿಯಾಗಲ ಕೊರತೆ ನಾನಾಗಲ ಕೊರತೆ ಮದಿಪ ಮದಿಪುಲ ಮಾಯರ ನೀರು ಸರಿಕೆ ಮಾಡುವ ಅಮೂರ್ತ ಗಡಿಗೆ ಬರ್ತಾನೆ ಗಿಂಡೆ ನೀರು ಮುಟ್ಟು ಗಿಂಡೆ ಹೊರಡು ನೇಮೋಡ ಹೋರಾಟವೇ. ರೆಡಿ ಆಯ್ತಲ್ಲ? ಅಂಡೀರೆ ಅಲೆ ಊಡೆ ಬರುವಿರಿ. ಆ ಬುಚ್ಚೆ ಜಯ ಮಲೆಗಾಡಿಗೆ ಆ ಬನ್ನಾಗ ವೀರರಿಗೆ ಎಲ್ಪಾನೆ ಆ ಪಿರಯಾದ ಗುಜರೇಯೇ ಆ ಪಗರೇನೆ ಆ ಬುಡಿಯೇರೇ ವೀರರಿ ಬಾಲಾತ ಅಲ್ಲೇಗಿ ಬುರುಣುಯೇ. ಮಹಾವಿಷ್ಣು ದೇವರನ ವರ್ಷಾವಧ ಉತ್ಸವದ ಪರ್ವಕಾಲಡು ಜನಂದೇವ ಗಾಪನಂಜನ ಸೇವಿನ ಮಾತ ಅರಭಂಡಾರ ಕರ್ಪಿತ ಮಲ್ಪದಾರನ ಬಲಬಾಗಡಿತಿನ ಎಲ್ಲಿಯನ್ನ ಗಾಪನಂಜನ ಸೇವಿನ ಮಾತ ನಡೆದ ಬದ್ದ ಮಲ್ಲನ್ನ ಗಾಪನ ಈ ಪುಟ್ಟದ ಸೇವಿಡೆ ಮನುಷ್ಯ ಮಾದರಿ ಮಂತಿ ಕಡತೋಡು ಅನೇಕ ದರದ ಹೆಚ್ಚು ಗಮ್ಮಿತ್ತಿಲ್ಲ ಸತ್ಯೋಲ್ ಮಾತ ಇನ್ನು ಪರಿಹಾರ ಮಲ್ಪಾದು ಕೋರಿ ಸೇವಿನ ಸಂತೋಷ ಸ್ವೀಕಾರ ಮಂತು ಸಂಸಾರ ಅನುಗ್ರಹದ.